ಗೈಸ್, ರಾತ್ರಿ 12 ಗಂಟೆಗೆ ರಾಗಿ ಮುದ್ದೆ ಟ್ರಯಲ್ ಓದಿಲ್ಲೇರು. ಗೈಸ್, ಮೆಜೆಸ್ಟಿಕ್ ಕೂಡ. ಮಧ್ಯಾಹ್ನ ಶೋನಿ ರೋಶ್ನಿ ಯಾರು ನಿಮ್ಮ ಚಡ್ಡಿ, ಯಾರು ನನ್ನ ಚಡ್ಡಿ ಕದ್ದದ್ದು? Hey guys, welcome back to my another new vlog of Common Life Diaries YouTube channel. ಎಂಚಲಾರ್ ಮಾತೆಲ್ಲ ಸೌಖ್ಯನ? ಎಂಕಲೆ ಬರ್ಸೊಂಡ ಕುಡ್ಲಾಡ್. ಎಂಕಲೆ ಬೆಂಗ್ಳೂರು ಕೋಡೆ ಜೋರು ಬರ್ಸ, ಜೋರು ಬರ್ಸ, ತೆಡಿಲ್, ಕರೆಂಟ್ ಇಜ್ಜಿ. ಅಂಚ ಕೋಡೆ ದಾದ ಪಂಡ, ಇನ್ನು ಆ್ಯಕ್ಚುಲಿ ಸಂಡೇ, ಓಕೆ. ಕೋಡೆ ಎಂಕಲೆ ಗಿಲ್ಲಾಗು ಬಿನ್ನೇರು ಬತ್ತಿತ್ತೇರು. ಅಂಚ ಅಕುಲು ಬಿನ್ನೇರು ಬರ್ಪಿನಕುಲು ಈ ಸಮಯ ಬೆಂಗ್ಳೂರು ಬರ್ಸನೆ ಇತ್ತಿಜಿ, ಬನ್ನ ಬರ್ಸ ಬತ್ತೊಂದು ಬತ್ತೀರು. ಸೊ ಅಕುಲು ಬೈದೇಂಚ ಕರೆಂಟ್ ಇಜ್ಜಿ ಒಂಜಿ ಕರೆಕ್ಟ್. ಏತ್ ರಾತ್ರೆ ಪತ್ತೊಂಜಿ 12 ಗಂಟೆ ಅದನ್ನ ಕರೆಂಟ್ ಬೈದಿನಿ. ಬಯ್ಯ 4 ಗಂಟೆ ಪೋತಿನ ಕರೆಂಟ್ ಕರೆಂಟ್ ಬೈದಿನಿ ಇಜ್ಜಿ. ಅಂಚತೆ ಬಿನ್ನೇರು ಏರ್ ಬೈದಿನಿ ಎಂಚಿನಂದಿತ್ತನಿಗೆಲ್ಲ ತೋಪವೇನ ಮಕ್ಕಳು ಹೆಂಗ್ ಬೈದಿನ ಬಿನ್ನೇರು. ಗೋಚಿನಿ ರೋಷನ್ ಮಸ್ತ್ ಜನ ವ್ಲಾಗ್ ಮಿಸ್ ಮಂತ ನಿತ್ಯ ಸುಮಾರು ಜನಕ್ಕೆ ಏನೋ ಇತ್ತೀರ. ತುಳುಟ. ಹಾ, ಇನ್ನು ತುಳು ವ್ಲಾಗ್. ನಿನ್ನ ಮುಡ್ಪು ಪಿಕ್ ದೆಪ್ಪು ಸತ್ಯ ಉಂಟು. ಸೂಪರ್ ಬರ್ಪುಣ ಬ್ಯಾಕ್ ಗ್ರೌಂಡ್ ನಿನ್ನ ಅಂಗಿದ ಕಲರ್. ಸೀರಿಯಸ್ಲಿ. ಎಂತ ವಿಡಿಯೋ ಬರ್ತದೆ. ಸೊ ಗೈಸ್, ಕೋಡೆ ಮೊಕ್ಕಲೆ ಬೈದಿನಿ. ಬಿನ್ನೇರು ಬನ್ನಾಗ ಬರ್ಸ, ಕರೆಂಟ್ ಕೊಂತೇರು, ಬರ್ಸನ್ ಪತಂ ಬೈದೇರು ಅಲ್ಲ. ಸುರು ಮಂತೋಲ್ ನಾನು ಅಲ್ಲಿ ಪೀಂಟರೆ. ಮತ್ತೆ ಎಂಕುಲು ಹಾಂ ಮದಿಮಲ್ ಮೋಲ್ ಮದಿಮಲ್. ಆ್ಯಕ್ಚುಲಿ ಮೊಲೆಡ್ದ ಹತ್ರ ಮೊಕ್ಕಲು ಮಾತಾಡಿ ಬರ್ತೀನಿ ಅಲ್ಲ. ಮದಿಮೆಗೆ ಒಂದು ಶಾಪಿಂಗ್ ಉಂಡು ಅಂಚಾದು ಮತ್ತು ಬೈದೇರು ಬೆಂಗಳೂರಿಗೂ. ಇನ್ನು ಎಂಕುಲು ಪೋಂದಿಲ್ಲ ಶಾಪಿಂಗ್, ಚಿಕ್ಕಪೇಟೆ ಪೋಡೋದುಂಡು. ಅಂಚ ಬ್ರೇಕ್ಫಾಸ್ಟ್ ಮಂತದ್ದು ನಾನು ಬಿದಾಡ್ನು. ಎಂಚ ಮಲ್ತೆ ಅಂಚ ಮಲ್ಪುಲ ಅವ್ಯಾಲ್. ಓ ಓ ಪುಲಾವ್, ಪೊಟ್ಟು ಪುಲಾವ್, ಎನ್ನ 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 ಪುಲಾವ್ ಅತ್ತಾವ ಎನ್ನ ಕನ್ನಡ ಪುಲಾವ್. ಓ ನಾಯಿ ಬ್ಯಾವರ್ಸಿಸ್. ಓಕೆ ಗೈಸ್, ತೆಂಕುಲು ಪುಲಾವ್ ಮತ್ತು ತಿಂದು ಒಂಜಿ ಮಸಾಲ ಟೀ ಮತ್ತು ಪರ್ದು ಇತ್ತೆ ನಮ್ಮ ಪಯಣ ಇವತ್ತು ಚಿಕ್ಕಪೇಟೆಗೆ. ಸೊ ಚಿಕ್ಕಪೇಟೆಗೆ ಪೋರ ಬಿದಾಡ್ಯಾ. ಬಸ್ ಮಂಗಳೂರದ ಬೆಂಗಳೂರು, ಮಂಗಳೂರಿನ ಮಂಗಗಳು ಬೆಂಗಳೂರಿನಲ್ಲಿ. ಗೈಸ್, ಮೊಕಲೆಗ್ ಮೊಕಲ್ನ ಡಿಮಾಂಡ್ ಮಾತ ಭಯಂಕರ ಉಂಡು. ಒಂಜಿ ಒಂಜಿ ದೇವಸ್ಥಾನ ತೋಜಿಂಡು. ದೇವಸ್ಥಾನ ತೋಜಿನ ಮೊಕಲ್ ಕೈ ಯಾಂ ಯಾಂದಾದ ಎಣ್ಣೆ ಪಂಡ ಬೇಗ ಒಂದು ಶಾಪಿಂಗ್ ಮಾತ ಆದ್ ಬೇಗ ಮುಗಿಯಾಡ. ನಕಲ್ ನಂಚತ್ ಬರ್ಸ ಬರ್ರೆ ಬಲ್ಲಿಗೆ, ದೊಂಬುಲ ಉಪ್ಪರೆ ಬಲ್ಲಿಗೆ, ಬೇಗಾರ್ ಜಪ್ಪರೆ ಬಲ್ಲಿ. ಮೊಕಲ ಡಿಮಾಂಡ್ ಅಂತ ದೇವರಿಗೆ ಬಂಡೆ ಬೆಚ್ಚ. ಮುಗಾಲೆ ಪೋಡು, ಮುಗಾಲೆ ಪೋಡು ವೆದರ್. ಜನ ಕಮ್ಮಿ ಇಪ್ಪಡು ಅಲ್ಪ. ಒಂದು ಒಂದು ಮಸ್ತ್ ಜಾಸ್ತಿ ಆಡು. ಒಂದು ಸಂಡೇ ಸಂಡೇ ಚಿಕ್ಕಪೇಟೆ ಪೋ ಜನ ಒಪ್ಪರೆ ಬಲ್ಲಿ ಬೇಡ ಅಂದ್ ಮಾಮಿನಿಲ್ಲ ಐತಾರ ಜನ ಬರುವೀರು. ಮಕ್ಕಳ ಭಯಂಕರ ಆಂಡು ಡಿಮಾಂಡ್. ಹೆಂಗ್ ಕೋಡೆ ಬರ್ಸುವ ನೆನೆದಂತ ಮೂಕು ಮಾತೊಂಚು ದಮ್ ಕಟ್ಲೆ ಕಾವು. ಬರಿ ತೆಕ್ಕಲ್ಲ ಮತ್ಮಲೆಗ್ಲ. ಹಾ. ಪತ್ತೊಂದು ಬೈದೆ ಕುಟ್ಲಾರ್ದಿ. ರೋಶ್ನಿ, ರೋಶ್ನಿ, ಫಸ್ಟ್ ಟೈಮ್ ಬೆಂಗಳೂರು ಬೈದೀನಿ. ಎಸ್. ಎಂಚ ಒಂದು ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ನೈ? ಎಕ್ಸೈಟೆಡ್ ಆದುಲ್ಲ. ಮಸ್ತ್ ಅಂಚ ಮಸ್ತ್ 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 ಎಕ್ಸೈಟೆಡ್ ಆದುಲ್ಲ. ಎಕ್ಸೈಟೆಡ್ ಆದುಲ್ಲ. ಚಲೋ ಪೋಯ್ ಬಲೆ. ಬಲೆ, ಚಲೋ ಹಮ್ ಚಲ್ತೆ ಹೇ. ಎಂಕೊಲು ಈತ್ ಜನ ಒಂಜಿ ಗ್ಯಾಂಗ್ ರಡ್ಡ್ 53 ಎತ್ತ ಉಂಡು. ಎದುರು ಪೋಂದಿಲ್ಲ ಟಚ್. ಅಣ್ಣ ಗೊತ್ತಾಪುಜ. ಆಂಡ ಗೊತ್ತಾಪುಜ. 53 ಮೆನ್ಷನ್ ಮನ್ಪರೆ ಬಲ್ಲಿಗೆ ತುಲೆ. ಈ 53 ಎಟ್ಲ ಅವ್ ಮೆನ್ಷನ್ ಮನ್ಪರೆ ಬಲ್ಲಿ ಪನ್ಪಿರ ಥಾಟ್ ಉಂಡು ತುಲ. ಅವು ಭಯಂಕರ. ಅವೇ ಅವೇ ನಿಕುಲು ಆವಲಿ ಇಜ್ಜಿಂದಲ್ಲ ಮೆಚ್ಚೋಡ್ ನಿಕಲಿ. ಒಂಜಿ ಪ್ಯಾಂಟ್ಲ ಟೀ ಶರ್ಟ್ಲ ಬಾರ್ದಾಡ ಪಕ್ಕಲ್ಲ ಆಯ್ಕಾತ 53 ಗೊತ್ತಾಯ್ತು. ಚಿಕ್ಕಮ್ಮ ಮಗಲು. ಓ, ಬಸ್ ಸ್ಟ್ಯಾಂಡ್ ಬೈದೈತೆ, ಬಸ್ ಕಾತೋತಲ್ಲ ಎಂಕುಲು. ಮೆಜೆಸ್ಟಿಕ್ ಇಂದ ದೂರ 3 ಕಿಲೋಮೀಟರ್. ಕೇರ್ ಕೇರ್ ಮಾರ್ಕೆಟ್ಗೆ ಹೋಗೋಣ. ಎಂಕುಲು ಆಧಾರ್ ಕಾರ್ಡ್ ಪತ್ತೊಂಬೈದ ಅಂಚ ಗೌರ್ಮೆಂಟ್ the bus ಪೋಯಿ ಫ್ರೀ it ಪೋಯಿ ಬಸ್ ಸ್ಟ್ಯಾಂಡ್ ಹೋಗ್ತದ. ಬನ್ನಿ ಬನ್ನಿ ಗೆಳೆಯರಿ, ಬಸ್ ಬಂತು, ಬನ್ನಿ ಬನ್ನಿ. ಬಸ್ ಬಂತು, ಬಸ್ ಬಂತು. ಗೊತ್ತಿಲ್ಲ. ಬೆಂಗಳೂರು ಬಸ್ ಪೋಪಿನಿ ನಾನು. ಫಸ್ಟ್ ಟೈಮ್ ಬೆಂಗಳೂರು ಬಸ್ ಪೋಪಿನಿ. ನಿಕುಲ್ ನಿಕುಲ್ ಬರೋಡ ಉಲಾಯ್ ದೀವರ್ಲೆ ಮಾರೆ ಏರ್ಲೆ. ನಿಕ್ ದಾಯ ಮಂಡೆ ಜಬಡ. ಗೈಸ್, I'm first time ಇದ್ದೆ BMTC bus full K R market ಹೋಗೋದು. ಅರ್ಧ ಬಸ್ ಜನ, ಅರ್ಧ ಬಸ್ ಜನ ಎಂಕುಲೆ ಉಲ್ಲ. ಎಡ್ಮ ಜನ, ರಡ್ಡು ಜನ ಒಂಜಿ ಸೀಟ್ ಉಲ್ಲ, ಬೊಕ್ಕ ರಡ್ಡು ಜನ ಎಂಕಲ್ ಎದುರ್ದ ಸೀಟ್. ಬೊಕ್ಕ ಒಂಜಿ ಅಂಚೆಂಚಿ ಮತ್ತೆ ಅಲ್ಪ ಅಲ್ಪ ಬಿರ್ಕುದು ಕುಲ್ದೇರು. ಮೂಲ ಜನ ಒಂಜಿ ನಾಯ್ಕಲ್ಲ ಆಧಾರ್ ಕಾರ್ಡ್ ಇತ್ತು ನಾನು ಒಂದು ತೋಡೆಲ್ಲ. ಶೋಡಿ ಶೋಡಿ. Drone drone shoot. Guys, ಎಂಕುಲಿದ bus ಜತ್ತ ಕೆ ಆರ್ ಪೇಟೆಡ್ ಬಸ್ ಜೈದ. ಸಂಡೆ ತ ಫುಲ್ ಗಜಿ ಬಿಜಿ ಗಜಿ ಬಿಜಿ ಉಂಡು. ಆಂಡ್ ಒಂಚೂರು ದೊಂಬು ಒಂಚೂರು ಕಮ್ಮಿ ಉಂಡು. ಒಂಥರ ಉಗಾಲ್ದ ಲೆಕ್ಕನ ಎನ್ವೈರ್ಮೆಂಟ್ ಉಂಟು. ಸೊ that ಒಂಚೂರು ಕೂಲು ಪೂರ ನೆನ್ವೆ ದೇವರೇ. ಎಂಕುಲೊಂಜಿ ಒಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ತೂದಿತ್ತು. ಅವೇನು ನಾರ್ದು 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 ಅರ್ಧ ವಾಸಿ ಮಂಡೆ ಹಾಲಾದ ಪೋಂಡು. ಜನದಲ್ಲ ಉಲ್ಲೇರು ಆತಿತ್ತತ್ತು. ಫೈನಲ್ ಇತ್ತು ಎಂಕಲೆಗ್ ಶಾಪ್ ತಿಕ್ಕಂಡು. ಸೊ ಆಯ್ತಲ್ಲ ಪೋಪೈತೆ. ನಾನು ಚಪ್ಪಲ್ ಮಾತಾಡ್ತೇನೆ. ಬಂದು ಅಟ್ಟೆ ಮೇಲೆ ಕುಲ್ಲಿ. ಅವೆಲ್ಲ ವಿಡಿಯೋ. ಹಾಂ. ಚಪ್ಪಲ್ ದೆಪ್ಪು. ಚಪ್ಪಲ್ ದೆಪ್ಪು ಆತೆ. ನೀರು ಉಂಟು. ಕುಲ್ಲೆ ಬರ ಮಕ್ಕ ಜನ ಬರ್ಪೇರು. ಜ್ಯೂಸ್ ಪಕ್ಕ ಬರೋಲ್ಲ, ಜ್ಯೂಸ್ ಪಕ್ಕ ಉಳಾಯ್ಬೋದು. ಕುಲ್ದು ಬರಲಿ ಅಂದ್ ಬಾಯ್ದ ಬಸ್ಸೆ ಆಯ್ತು ಜಿಜಿನಲ್. ಗೈಸ್, ಮೂಲ ಅಂಗಡಿ ಮಸ್ತ್ ರಶ್ ಉಂಟು. ಅಂಚ ಜನ ಇದ್ದೀರ ತುತ್ತಾರೆ. ಮೂಲೆ ಮಾತ್ರ ತುತ್ತ ತುತ್ತ ತೊಜ್ಬೋದು. ಈ ಮೂಲೆ ಅಂದ್ರೆ ಇನಿ ಬಯ್ಯ ಮುಟ್ಟೆ ಹೆಂಗ್ ಚಿಪ್ಪೆಡ್ ತಿರ್ಗದ ಬಂದ ಮುಟ್ಟೆ. ಈ ಮೂಲೆ ಕುಲ್ಲು ಏತ್ ಸಂಬಳ ಬರ್ಪೆಗೆ ತೊಂಬಲ ತೂಲ ಅವಳ ಕನ್ನಡ ಅವಳು. ಕಶ್ಮೀರಿ ಬಸವಣ್ಣ. ಮಲ್ಲ ಮೆಹಂದಿದ ಲೆಹಂಗಾ ಫೈನಲ್ ಆಗ್ತದೆ. 42, 38 ಆಗ ಯಾರಿಗೆ 38 ಆಗಲ್ವಾ? 40ಯಲ್ಲಿ, 42 ಅಲ್ಲಿ ಸ್ವಲ್ಪ ಕಮ್ಮಿ ಇದೆ. ನಾಲ್ಕು ಐದು ಪೀಸ್ ಇದೆ. 42, 40 ಎರಡು ಸೈಜ್ ಇದೆ. ಅದು ಎರಡರಲ್ಲೂ ಜಾಸ್ತಿ ಡಿಫ್ರೆನ್ಸ್ ಇರಲ್ಲ ಅದು. ಅಚ್ಚಾ, ಸಂಸ್ಕೃತಿ ಎನ್ ಎಕ್ಸ್. ಗೈಸ್, ತುಲೆ ಚಿಕ್ಕಪೇಟೆಡ್ ಸಂಸ್ಕೃತಿ ಎನ್ ಎಕ್ಸ್ ಮೂಲ ಜೆಂಟ್ಸ್ ದ ಲಾಕ್ ಲಾಕ್ ತಿಕ್ಕೊಂಡು. ರೇಟ್ಲ ಮಸ್ತ್ ಡಿಸ್ಕೌಂಟ್ ಮಂತ್ ಕೊಡ್ತಾರೆ. ಏನೋ ಬೋಡಿತ್ತು ನಮ್ಮ ಮತ್ತೆ ಶಾಪ್ ಅಂಟ್ಲೆ. ಫ್ಯಾನ್ the ಗಾಳಿ ಉಂಡು ಬಂದು ನಾಯಿ ಕೂಡ ಕುಲ್ತೀನಿ ನಾವು. ಇವ್ರದೆ ಇವ್ರದೆ. ಹೌದತ್ತ. ನೀರು ಕೊಡ ಏನಾಗ್ಲ, ನೀರು ಕೊಡ. ಎಷ್ಟು ಸಾರಿ ರೇಟ್ ಎಂತಿಗೆ? ಕಾಸ್ಟ್ಲಿ ಫೀಲ್. ರಿಟೇಲ್ ಶಾಪ್ ಹತ್ತು. ಆಲ್ ಬೊಕ ವೈಟ್ ಉಲ್ಲ, ಆಲ್ ವೈಟ್ ಉಲ್ಲ. ಮೇಕಪ್ ಆದ ಕೂಡ ಲಾಯ್ಕ್ ಕಲರ್. ಒಂದು ನಿಮಿಷ, ಬ್ಲೌಸ್ ಹಾಕ್ತೀನಿ, ಆಮೇಲೆ ತಗೊಳ್ಳಿ. 250 ಆಗುತ್ತೆ ಅಲ್ಲಿ ಫೋಟೋ. ಪರವಾಗಿಲ್ಲ. ಉದ್ಯೋಗ ಫಿಶ್ ಜಾಸ್ತಿ ತಿನ್, ಹಾಂ, ಮೀನು ತಿಂತೀರಲ್ಲ, ಅದಕ್ಕೆ ತುಂಬ ಉದ್ಯೋಗ. ಲಾಸ್ಟ್ ಫೈನಲ್. ಅದು ಹಾಕ್ಬೇಕಾ? ಇದು ಸೊಮ್ಮೆ ಹಾಕಿ. ಆಯಿತು. ಎಂಕ್ಲ ಉಂಡೆ ಇಷ್ಟ. ಸೋನಿ, ಎಂಚ ಹೋದುಂಡು ಸೋನಿ? ಬೆಂಗಳೂರು ಬರೋದು ಯಾನ್ ಬೆಂಗಳೂರು ಬರ್ಪೆ, ಯಾನ್ ಬೆಂಗಳೂರು ಬರ್ಪೆ. ಇನ್ನು ಚಿಕ್ಕಪೇಟೆ ಬರ್ತದೆ. ಖಾಲಿ ಒಂಜಿ ದಿನ ಅಲ್ಲ ಚನ್ನಗಿರಿ ಬೋರ್ಡ್. ಬೇಡ ಬೇಡ, ಅದು ಬೇಡ, ಬೇಡ. ಯಾವ ರೇಂಜ್? ಮೇಡಮ್ 2690 ಕಮ್ಮಿ ಆಗುತ್ತೆ. ಬೇಡ ಸರ್, ಬೇಡ ಸರ್. ಅವು ತೂಲಕ್ಕ ಬೀರ್ದಂಗಡಿ ತುತ್ತು ನಾವು ಸೀರೆ ಹತ್ತು ಹತ್ತು ಬೇರೆ 2,000 ಮಾರಲ್ಲ ಯಾನ್ ಗೆತ್ತದ ಜಯಲಕ್ಷ್ಮಿ ಮರ ರಿಟರ್ನ್ ಕೊಡ್ತವ ಇದ್ದೆ ಅವ್ನು ಗೊತ್ತಲ್ಲ. ಎಂಗಲ ಸೀರೆಲ್ ಅಂಗಡಿದಾರ ಅಲ್ಲಿ ಪೋಯ್ನಲ್ಲಿ ಪೋಯ್ನಲ್ಲಿ ಅಲ್ಲಿ ಅಲ್ಲಿನ ಬೇಲೆ ಗುಲ್ಲ ಅವನು. ಮೇಡಮ್ ಮೇಡಮ್ ಮೇಡಮ್, ಅದು ಬೇಡ. ಮೇಡಮ್, ಯಾವ್ದು ಯಾವ್ದು ಬೇಕು? ಮೇಡಮ್, ಇದು ಸೂಪರ್ ಇದೆ ನೋಡಿ. ಕಲರ್ಸ್ ಬೇಕು, ಕಲರ್ ಸಿಗುತ್ತೆ ಮ್ಯಾಮ್. ಅಣ್ಣ, ಎಂಕ ಹಾಕುದತ್ತ ಸರಿ, ಎಂಕ ಅಲ್ಲ ಅಂಚಿನ. ಒಂದರ ಶಾಪ್ ಕೊಡು ಕಲರ್. ಗೈಸ್, ಸಂಡೇ ಚಿಕ್ಕಪೇಟೆ ತೂಡು ಎಂಚ ಜನ ಸಾಗರ. ಗೈಸ್, ಗಂಟೆ ಐನರ ಅಂಡ್ ಇತ್ತೆ ಐನರ ಗಂಟೆ ಅನ್ನಗ ಒಂಜಿ ಹೋಟೆಲ್ ಬತ್ತ ದಾಲ ಮಂಜಿ ಬಾಡ್ಗ ಜನ ಎಂಚೆತ್ತನ್ ಪಂಡ ಎಂತ ಮದುಮನೆ ವರ್ಕ್ ಗ್ಲೂಕೋಸ್ ಮಾಡೋರು. ಅವೊಂಜಿ ಐತ ಬರೋಡೋದಿತ್ತು, ಒಂಚೂರು ಉಲ್ಲಾಸ ಬರ್ತಿರುವಂತೆ ಫುಡ್ ಅಂತು. ಏನಿದೆ? ವೆಜ್, ನಾನ್ ವೆಜ್ಜಾ? ಈ ಬೊಚ್ಚು ಬನ್ನಿ, ನಿಮ್ಗೆ 19 ಅಲ್ಲ ಅಲ್ಲ. ಅಂದೆ. ಯಾಲ್ಲ ಸೇಮ್ ಅವನಿಗೆ. ಗೈಸ್, ಮೆಜೆಸ್ಟಿಕ್ ಕೊಡಲ್ಲ. ಗೈಸ್, ಫೈನಲಿ ಇನ್ನಿತ್ತ ಚಿಕ್ಕಪೇಟೆ ಬೊಕ ಮೆಜೆಸ್ಟಿಕ್ ಶಾಪಿಂಗ್ ಮಾತ ಮುಗಿದಾನಗ ಗಂಟೆ ಒರ್ಮಾಂಡ್. ಸೊ ಇತ್ತ ಕ್ಯಾಬ್ ಬುಕ್ ಮಂತದಿಲ್ಲ, ಪೋವೊಂದಿಲ್ಲ. ಒರಿಯಾಗ್ಲ ಬೇರೆ ಸೊಂಟ ಇಜ್ಜಿ ಮಾತ ನಾನು ಬೇರೆ ಸೊಂಟ ಪೊಲಿ ಪೋತುಂಡು. ನಾ ಒಟ್ಟು ಎಡ್ಮ ಜನ ಇತ್ತ ತಂಕು, ನಾಲ್ ಜನ ಒಂಜಿ cab. In 300 meters, continue straight onto Ramana Maharshi. ಪೋವೊಂದುಲ್ಲ ಎಂಕುಲು. ಇಲ್ಲ ಬೋದು ಯಾಕ ಮಗುರು ಆತನ ಅಂಚ ಆತದು. ಹೆಂಗಿದೆ ನಮ್ಮ ಬೆಂಗಳೂರು? ಇಲ್ಲೇ ಇದೆ. ಜಸ್ಟ್ ಇತ್ತು ಎಲ್ಲ ರೀಚ್ ಆಯ್ನಿ. ಗಂಟೆ ಆಯ್ತಾಡು ಹೊರ ಮುಕ್ಕಲಾಡ. ಅರ್ಧ ಬೆಂಗಳೂರು ಬತ್ತೊಂಬೈತಿರದ. ಮಗಳು ಒಂಜಿ ಬೆಂಗಳೂರು ಬೆಂಗಳೂರು ಅಂತಾನೆ ಇಂಜಿರ್ದು. ಗಂಟೆ ಪತ್ತೊಂಜರ ಆಂಡ್. ಪತ್ತೊಂಜರಕ್ಕೆ ಫುಲ್ ಮಗಳ ಒಂದು ಮಾತೆ ಅನ್ನ ಇಂಚಿ ಅನ್ನ. ಅಮ್ಮ, ಇಂಚಿ ಕೊರ್ಲೆಗೆ. ಎಂಜಿನ ಅದು ಏತ್ ಕಾಯ್ತಲ್ಲ? 50,000 ಪುಡಿ ಅಣ್ಣ, ಒಟ್ಟು 50,000 ಹೆಚ್ಚಾಯ್ತಾ? 50,000 ಜಾಸ್ತಿ. ಜಾಸ್ತಿ ಅಣ್ಣ. ಅವರೇ ಎರಡು 10,000 ಅಣ್ಣ. ರೋಶ್ನಿ ಚಪ್ಪಲ್ ಏತಿಗೆ ತಂದೋಲು? ಓಲೇನು ಏತಿಗೆ ತಂದು ಚಪ್ಪಲ್ ಒಂಜಿಂದು? ಚಪ್ಪಲಿ. ನಾಲ್ಕಂತ ಚಪ್ಪಲ್ ಎನ್ನ ರಡ್ಡಂತ ಚಪ್ಪಲ್ ತುಲಿಂದೆ. ಗೈಸ್, ಇದು ರಾತ್ರಿ 12 ಗಂಟೆಗೆ ರಾಗಿ ಮುದ್ದೆ ಟ್ರಯಲ್ ಓದಿಲ್ಲೇರು. ತೂಲೆ ಎಂಚ ತಿಂಪಿನ್ ತೂಲೆ. ಸಂಪು ರಾಗಿ ಮುದ್ದೆ. ಆ ಬುಳ್ಕ ತಿಂಗ್ಲಿ ಆತೆ. ನಿಕುಲ್ ಕುಲೆ ಕುಲ್ ತಿನ್ಪಿನ ಬರ್ತಡು ರಾಗಿ ಮುದ್ದೆ ಟ್ರೈ ಅಂತಂದ್ರೆ. ಅಕ್ಕ, ಚೂರು ಪಾಳೆ ಗ್ರೇವಿ. ನಂಗೆ ಅಲ್ಕ ತಿನ್ಸು. ಸಕ್ಕತ್ತಾಗಿದೆ. ಶೋಕ ಚಂದಾಗಿದೆ ಅಣ್ಣ. ಚಂದ ಚಂದ ಅಲ್ಲ, ಟೇಸ್ಟ್ ಆಗಿದೆ. ಟೇಸ್ಟಿ ಆಗಿದೆ. ಎಗ್ಗನ್ನು ಮತ್ತೆ ಕುಕ್ಕುಂಬರ್ ಕೊಡಿಲ್ಲ. ಆನಿಯನ್ ಕೊಡ್ಲೆ. ರಾಗಿ ಮುದ್ದೆ ಇದು ಚಿಕನ್ ಸಾಂಬಾರ್. ಗೈಸ್, ಮಾತಾ ಕಂದಿನೇನು ಮಾತ ಪ್ಯಾಕ್ ಮಂತದು ಮಾತ ಆದ ಆನಗ ಗಂಟೆ ಪದ್ರಡ ಮೀದು ಮಾತ ಆನಗ ಅಂಚ ರಾಗಿ ಮುದ್ದೆ ಐಕ್ ಚಿಕನ್ ಸಾಂಬಾರ್ ಬೊಕ ಚಿಕನ್ ಬಿರಿಯಾನಿ ಮಂದಿರು. ಮೊಕುಲು ಮಾತ ರಾಗಿ ಮುದ್ದೆ ಸುರು ತಿನ್ಪಿನಿ. ಕುಕ್ಕುಂಬರ್. ಸಮಯ 1:01. ಬಿಗ್ ಬಾಸ್ ಮನೆ. ಎಲ್ಲರೂ ಲೈಟ್ ಆಫ್ ಮಾಡಿ ಮಲಗಿ. ನಮಿತಾ ಕುಮಾರಿ ಮೊಬೈಲ್ ಒತ್ತುತ್ತಿದ್ದಾರೆ. ರೋಶ್ನಿ ಕುಮಾರಿ ತಮಗೆ ಪರೀಕ್ಷೆ ಇದೆ ಎಂಬ ಅರಿವೇ ಇಲ್ಲದೆ 1:01ರ ತನಕ ಬೆಂಗಳೂರಿನಲ್ಲಿ ಕೂತಿದ್ದಾರೆ. ನಾಳೆ ಪರೀಕ್ಷೆ ಅಂತ. ಆ ಜಬ್ಬಿ ಜಬ್ಬಿ. ಶೋಣಿಗದ್ದದ್ದು ಶೋಣಿಗದ್ದದ್ದು. ಕಲರ್ ಕದ್ದದ್ದು? ಕಲರ್ ಕಲರ್. ಯಾವಾಗ ಕದ್ದದ್ದು? ಎಲ್ಲರ ಬ್ರೆಡ್. ಏನು ಪದ್ಯ ಏನು ಶೋನಿ ರೋಶ್ನಿ? ಯಾರು ನಿನ್ನ ಚಡ್ಡಿ, ಯಾರು ನನ್ನ ಚಡ್ಡಿ ಕದ್ದದ್ದು? ಎಲ್ಲ ಕಾಣ ನನ್ನ ಹಾಕಲಿ. ಆ ಬೊಕ್ಕ ನೆಕ್ಸ್ಟ್ ಸಲ ಸೆಕೆಂಡ್ ಸೆಲೆಕ್ಟ್ ಬಂದಿತ್ತು. ಹೆಂಗ colour? Guys, good night. Actually colour ತುನೆಗತೆ. Guys, ಇನ್ನು ಎರಡನೇ ದಿನ ಬೆಂಗಳೂರಿನಲ್ಲಿ, ಎರಡನೇ ದಿನ ಎನ್ನತ್ತು ಯಾಕಲ್ಲ. ಸೊ ಇತ್ತೆ ಬ್ರೇಕ್ಫಾಸ್ಟ್ ಮತ್ತೆ ಮಂತದ ಗಂಟೆ ಪತ್ತೊಂಜಿ ಆಂಡ್. ಪದ್ರಡಂಡಿ, ಹಾಂ, ಪದ್ರಡ ಆಂಡಿಗೆ, 12:45. ಓಕೆ, ಇನ್ನು ಕೂಡ ರಡ್ಡಿ ರೌಂಡ್ ಶಾಪಿಂಗ್ ಪಿದಾರ್ದ ಬೊಕ ಅಲ್ಪರ್ದ ಯಾಕಲು ಪೂಪೇರು ಊರುಗು. ಒಂದು ಬೆಂಗಳೂರದ ಶಾಪಿಂಗ್ ಎಫೆಕ್ಟ್. ಮೈ ಗಾಡ್! ಆ ಒಂದು ಪತ್ತಿ ಮಾಡಲಿ. ಆ ಓಹೋ! ಒಂದೊಂದು ಪತ್ತನೆಗೆ. ಅವೇ ಅದು ಆ ದೋಲ್ ಬಿಟ್ಟು ಚೂರು ದೋಲ್ ಬಿಟ್ಟು ಉಂಟಾಗಿದೆ. ಗೈಸ್, ಎಂಕುಲ್ ಬಸ್ ಸ್ಟ್ಯಾಂಡ್ ಬತ್ತ ಐತೆ. ಎಗೇನ್ ಕೂಡ ಇನಿ ಸಿದ್ದರಾಮಯ್ಯನ ಫ್ರೀ ಬಸ್ ಪೋರೆ ಎಂಕುಲು. ಖುಷಿ ಆಪುಂಡು ಫ್ರೀ ಬಸ್ ಪೋನಾಗ, ಒಂಥರ ನೆಮ್ಮದಿ. ಈಜಿನ ಬೆಂಗಳೂರು ಕ್ಯಾಬ್ ಸಾಧಾರಣ ಕಾಸು ಕೊಡ್ದು ಪರಸುಜಿ. ಸೊ ಬೆಂಗಳೂರು ಬರ್ಪನಗ ಮತ್ತೆ ಆಯ್ನ ಆಧಾರ್ ಕಾರ್ಡ್ ಪತ್ತೊಂಬತ್ತದು ಒಂಜೋಲ್ ಮತ್ತೆ ಯೂಸ್ ಮಾಡ್ತಾನೆ ಇತ್ತಿನ ಬೆನಿಫಿಟ್ನ. ಆರ್ ದೋಲ್, ಆರ್ ದೋಲ್ದಾರ್ ಬಿರುದು ಬುಜೇರ್, ದೋಲ್ದಾರ್ ಬಿರುದು ಬುಜೇರ್. ಮೂಲ ಖೋಖೋ ಬೊಕ್ಕ ಕಬಡ್ಡಿ ಮ್ಯಾಚ್ ರೆಫ್ರಿ ನಕಲ್ ನಡೀತಾ ಇದೆ. ಅಕಲೆ ತೋಚ್ಪ ಒಂದು ನಿಮಿಷ. ಖೋಖೋ ಮ್ಯಾಚ್ ಇದ್ದಾರೆ ಆರು, ಕಬಡ್ಡಿ ಮ್ಯಾಚ್ ಇದೆ ರೆಫ್ರಿ. ಮಾತಾರೆ ಟೊಪ್ಪಿ ಸಿದ್ದರಾಮಯ್ಯನ ಕೊಡ್ತೀನಾ? ಗೈಸ್, ಬಸ್ ಕುಲ್ಯ, ಬಸ್ ಒಂಜಿ ಖಾಲಿ ಇತ್ತು. ನಂಚ ಅದಾತು ಗೊತ್ತಾಯ್ತು ಎಂಕಲಿಗೆ. ಇನಿ ಇನಿ ಕೂಡ ಎಂಕುಲು ಮೆಜೆಸ್ಟಿಕ್ ಪೋಂದಿಲ್ಲ. ದಾಯಪಂಡ ಕೋಡೆ ಅಕಲ ಅರ್ಜೆಂಟ್ ತಿಕ್ಕದಿಜ್ಜಿ ಡ್ರೆಸ್ ಮಾತ. ಬೊಕ್ಕ ಕತ್ತಲ ಆದಿತ್ತನೆ, ಹೆವಿ ರಶ್ ಇತ್ತನತೆ. ಅಂಚದ ಯಾ ಪಾತೆರ್ನಕ್ಕೆ ಏನೊಂದುಂಡ ಇಜ್ಜ ಗೊತ್ತುಜ್ಜಿ. ಗೈಸ್, ಆಂಡ ಕೊಟ್ಟು ಪೋಪಿನ ಅಕಲ್ಲ ಮಾತ ಶಾಪಿಂಗ್ ಮಾತಾಂಡ್. ಸೊ ಯಾನ್ ಈ ಬ್ಲಾಗ್ ಇಡೆಗೆ ಮುಗಿತೊಂದಿಲ್ಲ. ಯಾರು ಮಾತನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಬಂದಿದ್ದಾರೆ ಆಯ್ನಾತ ಬೇಗ ಚಾನಲ್ ಸಬ್ಸ್ಕ್ರೈಬ್ ಬಂದರೆ. ನಾನು ತಿಕ್ಕ ಮಾತಾಡಗಿಲ್ಲ. ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ. ಕಾಮೆಂಟ್ ಆನ್ಲೆ.